ನಮಸ್ತೆ. ತುಳುನಾಡು ಲಾಕ್ಸ್ ಚಾನಲ್ ವೀಕ್ಷಣೆ ಮಾಡ್ಕೊಂಡು ಇಪ್ಪನ ಮಾತ ಎಂಕಲ್ನ ತುಳು ಅಪ್ಪನ ಬಂಧುಗಳಿಗ್ಲ ಕುಡಲ ಸೊಲ್ಮೆ ಸಂದಾಯ್ತ ಮಾಡ್ಕೊಂಡು ಎಂಕಲ್ನ ಚಾನಲ್ ನೀವು ಸಬ್ಸ್ಕ್ರೈಬ್ ಮಲ್ಪನ್ನಾಗುಲಿತ್ತನ ನನಾತ್ ಸಬ್ಸ್ಕ್ರೈಬ್ ಮಾಡ್ತದೆ ಎಂಕಲಿಗೆ ಈ ಸ್ಥಳೀಯ ವಾಹಿನಿ ಚಿತ್ತಿನ ಮಾಹಿತಿ ಬರೋರಿಗೆ ನನಾತ್ ಸಪೋರ್ಟ್ ಮಾಡ್ಕೊಳ್ಳಿ ನನಾತ್ ನಿಗಲ್ನ ಬೆರಿತಾಂಗ್ ಕೊರ್ಲೆ ಬಂದು ಮಾತಾ ಎನ್ನ ತುಳುವಪ್ಪನ ಬಂಧುಲೆಗ್ಲ ಸೊಲ್ಮೆಲು ಎಂಕಲ್ನ ತುಳುವನಾಡು ಲಾಕ್ಸ್ ಯೂಟ್ಯೂಬ್ ಚಾನಲ್ದ ಕುಡೊಂಜಿ ಎಗ್ಗೆಗ್ ನಿಗಲೇನ್ ಮೋಕಿಡ್ ಎದುಕೊನೊಂದು ಈ ಎಗ್ಗೆನ ಶುರು ಮಾಡ್ತೊಂದುಲ್ಲ ಬಂಧುಲೆ ತುಳುನಾಡು ಜಗತ್ತದ ಕಣ್ಣು ಬಗೆ ಬಗೆ ಸ್ವರೂಪದ ದೈವ ದೇವಸ್ಥಾನ ಅಂಕ ಆಯನ ಸಾಂಸ್ಕೃತಿಕ ಜನಪದೀಯ ಆಚರಣೆಲು ನಮ್ಮ ಬದುಕದ ರಂಗನ ಬೆಳಗಾಯಿನಂಚಿತಿನ ಉಚ್ಚಯಲು ಐಟ್ ಇನಿ ನಮ ತೋಜವನು ತುಳುನಾಡದ ವಿಶೇಷ ಆಚರಣೆ ಆಯ್ನಂಚಿತಿನ ಗುಡ್ಡೆದ ಭೂತ ಪಂಪುನ ನಂಬೊಲಿಗೆದ ಕಟ್ಲೆನು ಬಂಧುಲೆ ಸಿನಿಮಾ ಧಾರಾವಾಹಿದ ಪ್ರಪಂಚೋಡು ಗುಡ್ಡೆದ ಭೂತ ಪಂಡ ಅವಂಜಿ ಋಣಾತ್ಮಕವಾಯಿನ ಶಕ್ತಿ ಐಟ್ ಉಪದ್ರ ಬಂಗೊಲೆ ಹೆಚ್ಚ ಪನ್ಪಿನ ಕಟ್ಟು ಕತೆಡ್ದು ಪಿದಾಯಿ ಬತ್ತದ ತುಂಡ ಅವಂಜಿ ಶ್ರೀಮಂತ ಬೊಕ ನೆಲಮೂಲದ ನಂಬೊಲಿಗೆ ವರ್ಷ ಇಡೀ ಗುಡ್ಡೆಡ್ ತಪ್ಪು ಕನಕ್ ಬಿಜೆಕ್ರ ಅಂಚನೆ ಇಲ್ಲದ ಪಶುಕುಲು ತಿರ್ಗುನಂಚಿತ್ತಿನ ಜಾಗೋಡು ಕಟ್ಟು ಕಾವಲದ ಶಕ್ತಿ ಸೂತ್ರಗೊಂಜಿ ಬೇಲಿ ಪನ್ಪಿನಿಲೆಟ್ ಕರೆಗಂಡಿಗೆ ಕೂಡೊಂದು ನಂಬೊಂದು ಬತ್ತಿನ ಸತ್ಯ ಅವು ಗುಡ್ಡೆದ ಭೂತ ಅನಾದಿ ಕಾಲದ ಆಚರಣೆ ಕಾಟಕಲ್ಲು ಕಾಡಪುರ್ಪ ತೋಡ ನೀರು ವರ್ಷದ ಭೋಗ ಪನ್ಪಿ ನಂಬೊಲಿಗೆಡ್ ಇನಿಕಲ ಹಳ್ಳಿ ಪ್ರದೇಶಲೆಡ್ ಭಯಭಕ್ತಿದ ಆಚರಣೆ ನಡತೊಂದೇ ಉಂಡು ದಿಂಜ ಕಡೆಟ್ ಗುಡ್ಡೆಡ್ ಉಪ್ಪುನ ಕಲ್ ಭೂತ ಅವು ಓವು ಪಂಡದ ತೆರಿಜಿಡಲ ಅವು ಎಣಿಕೆಗೆ ತಿಕ್ಕಂದಿನ ಅಳತೆಗೆ ಎಕ್ಕಂದಿನ ಅಮಾನುಷವಾಯಿನಂಚಿತ್ತಿನ ಶಕ್ತಿ ಪಂದ ನಮ್ಮೊಂದು ಬೂದಿನ ಗುಲು ತುಳುವೇರು ದಿಂಜ ಕಡೆಟ್ ಉನ್ನಿತ ಆಚರಣೆ ಆನು ಅಂಜೋಲು ನಡಪುನಂಚಿತ್ತಿನ ಪ್ರಕ್ರಿಯೆ ಬಯದನ ಕರೆಗಂಡಿಗದ ಅಂಜೋಲು ಒಟ್ಟಾದು ಮರತ ಮುದೆಳ್ಳು ಉಪ್ಪುನ ಕಾಟು ಕಲ್ಲನ್ನು ದೆಕ್ಕದು ಬರಿತ ಬಲ್ಲೆಲೆನ ಸರಿ ಮಲ್ತದು ರಕ್ತ ಬಿಂದುದ ತರ್ಪಣ ಕೊರ್ದು ಅವನ ಅಲ್ಪನೆ ಅಟಿಲು ಮಲ್ತದು ದೈವಗು ಬಲಸದು ಬೊಕ್ಕ ಭಕ್ತರು ಸ್ವೀಕಾರ ಮಲ್ಪುನ ಕ್ರಮ ನೆತ್ತ ಕುಡೊಂಜಿ ವಿಶೇಷ ಪಂಡ ಗುಡ್ಡೆದ ಭೂತೋಗು ಮಲ್ತಿನ ಅಟಿಲ್ದ ಕಮ್ಮೆನ ಐತ ರುಚಿ ಬೇತೆ ಒವ್ವೇ ಅಟಿಲ್ಲ ಅನುಭವಿಸುವರೆ ಸಾಧ್ಯನೇ ಇಜ್ಜಿ ಆಧುನಿಕ ಪ್ರಭಾವಡು ಗುಡ್ಡೆಲು ದಾಂತೆ ಆಚರಣೆ ಕಡಿಮೆ ಅಂಡಲ ದೈವ ನಂಬುನ ಮಹಾತೆರೆಗ್ಲ ಗುಡ್ಡೆದ ಭೂತ ಪಂಡ ವಿಶೇಷ ಆಸಕ್ತಿ ಭಯ ಭಕ್ತಿಡ್ ಪಾಲು ಪಡೆಪುನು ಮಾತ್ರ ಸತ್ಯ ತುಳುನಾಡದ ನನಾತು ವಿಚಾರದೊಟ್ಟುಗು ನಿಗಲ್ನ ದುಂಬರ್ರೆಗುಲ್ಲ ಬಂದುಲೆ ಸೊಲ್ಮೆಲು